ಹಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ನಮ್ಮ ಅನ್ನಪೂರ್ಣೆ ಕಿಚನಡ್ ಲಿಂಬೆದ ಉಪ್ಪಡು ರಪ್ಪ ಎಂಚ ಮಲ್ಪುನೊಂದು ತೂಕ ಗಂಜಿದೊಟ್ಟು ಲಿಂಬೆದ ಉಪ್ಪಡು ಭಾರಿ ಶೋಕ ಆಪುಂಡು. ಏರ್ ಮಾತ ಎನ್ನ ಚಾನಲ್ಗೆ ನನ್ನಲ ಸಬ್ಸ್ಕ್ರೈಬ್ ಮಲ್ದು ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಬಟನ್ದ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು, ಅವೇನು ಪ್ರೆಸ್ ಮಲ್ತದು ಐಟೆ ಆಲ್ ಪಂದು ಒಂಜಿ ಆಪ್ಷನ್ ಉಂಡು, ಅವೇನು ಪ್ರೆಸ್ ಮಲ್ಪ್ಲೆ. ನಿಗುಲು ಅಂಚ ಮಲ್ತಂಡ ಯಾನು ವೀಡಿಯೋಸ್ ಅಪ್ಲೋಡ್ ಮಲ್ತಂಡಲ್ಲ ನಿಗ್ಲೆಗ್ ನೋಟಿಫಿಕೇಷನ್ ತಿಕ್ಕೊಂಡು ಫಸ್ಟಿಗೆ ತುಲೆ ಲಿಂಬೆದ ಉಪ್ಪಡಲ ಗಂಜಿ ಭಾರಿ ಬೆಚ್ಚ ಬೆಚ್ಚ ಗಂಜಿ ಎತ್ತು ಶೋಕ ಆಪುಂಡು. ಒಂದೇನು ಮಸ್ತ್ ಸಮಯ ಹಾಳಾವಂದಿಲಕ್ಕಲ ದೀವೊಲಿ ಎಂಚ ಮಲ್ಪುನು ತೂಕ ಮುಲ್ಪ ತುಲೆ ಯಾನು ಲಿಂಬೆದು ತುಂದೆ ಒಂಜಿ 3/4 kg ಅವು ಆತು ಲಿಂಬೆ ಉಂಡು ನೆಡೆ. ಅವೇನೈತೆ ನಮ್ಮ ಫಸ್ಟ್ಗೆ ಕ್ಲೀನ್ ನೀರಿಡು ಒಂಜಿ 2-3 ಸಲ ಶೋಕು ಲುಂಬುದು ಪತ್ತೊಂದು ಬರ್ಕ. ತುಲೆ ಒಂದೇನು ಇಂಚನೆ ಒಂಜಿ 2-3 ಸಲ ಶೋಕು ಕ್ಲೀನ್ ನೀರಿಡು ಲುಂಬುದು ಬೊಕ ಕೊಣೋಡು. ತುಲೆ ಏನತ್ತೆ ಒಂದೇನು ಲುಂಬುದು ದೆಕ್ಕದು ಕೊಣತೆ. ಇತ್ತೆ ನಮ್ಮ ಒಂದೇನು ಲಿಂಬುನು ತುಲೆ ಕಟ್ ಮಲ್ಪುಡು. ಕಟ್ ಮಲ್ಪುನ ಎಂಚ ತೂಕ ಒಂದು ಮಸ್ತ್ ಮಲ್ಲೆ ಇತ್ತಂಡ ಲಿಂಬುನು 4 ಪೀಸ್ ಮಲ್ಪಲೆ ಇಂಚ ತುಲೆ ಫಸ್ಟ್ ರಡ್ಡು ಕೂಡ ಅವೇನು 4 ಪೀಸ್ ಒಟ್ಟು ಒಂಜಿ ಲಿಂಬುನ 8 ಪೀಸ್ ಮಲ್ಪಲೆ. ಮಸ್ತ್ ಮಲ್ಲ ಲಿಂಬು ಹಂಡ ಎಲ್ಲೆಲ್ಲಿ ಲಿಂಬು ಹಂಡ 4 ಪೀಸ್ ಯಾವುಂಡು ತುಲೆ ಬೊಕ ಇಂಚ ಕಟ್ ಮಲ್ತದು ನೆತ್ತ ಬಿತ್ತನ್ ಪೂರ ದೆಪ್ಪೋಡು. ಬಿತ್ತು ಪೂರ್ಯರೆ ಬಲ್ಲಿ ಒಪ್ಪಡ್ಗ ಬಿತ್ತು ಪೂರ್ಣಂತೆ ಕೈಪೆ ಜಾಸ್ತಿ ಬರ್ಪುಂಡು. ಬಿತ್ತು ನಾಯಿನತ್ ದೆಪ್ಪೋಡು ಇಂಚ ತುಲೆ ಕಟ್ ಮಲ್ತರ ನಿಕ್ಲೆ ಈಸಿ ಆದ ಆಯ್ತಾ. ಲಿಂಬೆದ ಬಿತ್ತು ದೆಪ್ಪರೆ ಆಪುಂಡು. ಮಸ್ತ್ ಶೋಕ ಆಪುಂಡು. ನಿಕ್ಲು ಯಾನ್ ಪನ್ಲಕ್ಕ ಇಂಚನೆ ಮಲ್ತಾಡ ಜಾಸ್ತಿ ಕೈ ಪೂಜಿಲ್ಲ. ಇಜಿನ ಲಿಂಬೆದ ಉಪ್ಪಡು ಕೈಪೆ ಬಂದು ಕೆಲವರು ತಿನ್ಪುಜಿರು. ಯಾನ್ ಪಂಡಿಲಕ್ಕ ಮಲ್ತಂಡ ಜಾಸ್ತಿ ಕೈ ಪೂಜಿ ತುಲೆ ಇಂಚ ಕಟ್ ಮಲ್ತದು ನಮ್ಮ ದೀವೋಡು ಆಯ್ತಾ. ಬಿತ್ತು ಪೂರ ಕ್ಲೀನ್ ಆದ ದೆಪ್ಪೋಡು ನನ್ನಂಜಿ ತುಲೆ ಅಂಚನೆ ತೋಚ್ಪೊಂದುಲ್ಲೆ. ಇದು ನಿಗುಲು ಯಾನ್ ಪಂಡಿ ಲೆಕ್ಕನೆ ಮಲ್ತಂಡ ಖಂಡಿತ ಲಿಂಬೆದ ಉಪ್ಪಡು ಜಾಸ್ತಿ ಕೈ ಪೂಜಿ ಶೋಕ ಆಪುಂಡು. ಗಂಜಿಗೆ ಓನಿಯರೆ ಮಸ್ತ್ ಕಮ್ಮೆನಲ ಭಾರಿ ಟೇಸ್ಟ್ಲ ಆಪುಂಡು. ಒಂಜಿ ಎಲ್ಲಿಯ ಪೀಸ್ ಲಿಂಬೆದ ಉಪ್ಪಡು ಗಂಜಿ ಭಾರಿ ಶೋಕ ಆಪುಂಡು. ಪೆದ್ದೊಲ್ದಿಗೆ ಪೂರ ಒಂದೇನೆ ಕೊರ್ಪೆರು ಪೆದ್ದಿ ಬೊಕ್ಕ ಲಿಂಬೆದ ಉಪ್ಪಡು ಕೊರ್ಪೆರು. ನೆಕ್ ಜಾಸ್ತಿ ನಮ್ಮ ಎಣ್ಣೆ ಪೂರ ದಾಲ ಯೂಸ್ ಮಲ್ಪುಜ ಅಪಣ ನಿಗುಲು ಕಡೆ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತೋಲೆ ಯಾನ್ ಎಂಚ ಉಪ್ಪಡು ಮಲ್ತೊಂದುಲ್ಲೆ ಅಂದು ಇಂಚನೆ ಮಲ್ತಾಡ ನಿಗಲೆ ಮಸ್ತ್ ಸಮಯ ದಾಲ ಹಾಳಾವಂದಿಲಕ್ಕಲ ದೀವೊಲಿ ನೀನು ಪೂರ ಕಟ್ ಮಲ್ತು ಕೊಣಪ್ಪೆ. ಇತ್ತೆ ಅಂತಲೇ ಒಂದೇನು ಪೂರ ಕಟ್ ಮಲ್ತದು ಕೊಣತ್ತೆ ಆಯ್ತಾ. ಪೂರ ಬಿತ್ತು ಪೂರ ದಿತ್ತದು ಇತ್ತೆ ನಮ್ಮ ನೆಕ್ಸ್ಟ್ ದಾದ ಮಲ್ಪೊಡೊಂದು ತುಲೆ ಇತ್ತಿತ್ತು ಮಲ್ಲ ಪೀಸ್ ಇತ್ತಣ್ಣ ಆಂಡ್ ಎಲ್ಲಿಯ ಲಿಂಬಾಂಡ ಪಂಡ ನಿಕ್ಲಿಗೆ ಎನ್ಮ ಪೀಸ್ ಬಿಡ್ಚಿ 4 ಪೀಸ್ ಮಲ್ತಂಡ ಯಾವು ಇತ್ತೆ ತುಲೆ ಒಂದೇ ನಮ್ಮತ್ತೆ ಒಂಜಿ ಪಾತ್ರೆಗೆ ಪಾಡ್ಗ ಕಟ್ ಮಲ್ತಿತ್ತಿನ ಲಿಂಬುನು ಪೂರ ಒಂಜಿ ಪಾತ್ರೆಗೆ ಪಾಡ್ದು ಆಯ್ತಾ. ಲಿಂಬೆದ ನೀರನ್ನು ಗುಚ್ಚೊಡ್ಚಿ ಐಕೆ ಪಾಡ್ಲೆ. ಐಕಿತ್ತೆ ಒಂಜಿ 3 ಚಮಚ ಮಂಜಲ್ದ ಪೊಡಿ. ನಿಗುಲು ಕಮ್ಮಿ ಲಿಂಬೆ ದೆತ್ತೊಂದರಡ ಕಮ್ಮಿ ಪಾಡ್ಲೆ ಮಂಜಲ್ದ ಪೊಡಿ. ಏನೊಂಜಿ 3/4 kg ದಾತು ಲಿಂಬು ದೆತ್ತೊಂದೆ ಅಂಚ 3 ಚಮಚ ಮಂಜಲ್ದ ಪೊಡಿ ಮೀಡಿಯಮ್ ಸೈಜ್ ಚಮಚ. ಇದು ತುಲೆ ಒಂಜಿ 3/4 ಕಪ್ ದಾತು ಉಪ್ಪು. ಒಂದು ನಮ್ಮ ನೆಕ್ಕ ಪಾಡ್ದು ಬೆರದು ದೀವೋಡು ತುಲಿತೇನು ನೆಕ್ಕ ಮಂಜಲ್ದ ಪುಡಿ ಉಪ್ಪು ಬೊಕ ಲಿಂಬೆ ಈತೆ ಐಟಮ್ ಇಪ್ಪುನು ಒಂದೇ ನಮ್ಮ ಶೋಕು ಮಿಕ್ಸ್ ಮಲ್ಪುಗ. ಫಸ್ಟ್ ನೀಟಾದ ಇಂಚ ಮಿಕ್ಸ್ ಮಲ್ಪುಗ ಬೆರವಡು ಇಂಚ ಬೆರದು ನಮ್ಮ ಒಂಜಿ 5-6 ಗಂಟೆ ಬುಡೋಡು ತುಲೆ ಒಂದು ಇಂಚ ಶೋಕು ಬೆರದು ಒಂಜಿ 6 ಗಂಟೆ ಬುಡೋಡು.
ಇಂಚನೆ ಶೋಕು ಮಿಕ್ಸ್ ಮಲ್ತದಲೆ ಆಂಡೊಂದು ಮಿಕ್ಸ್ ಮಲ್ತೆ ಇತ್ತೆ ನಮ್ಮೊಂದೇನು ಮುಚ್ಚಳ ಮುಚ್ಚಿದು ಒಂಜಿ ಆಜಿ ಗಂಟೆ ಬೊಡ್ದು ಬೊಕ್ಕ ಉಪ್ಪಡು ಮಲ್ಪುಗ ಮುಚ್ಚಳ ಮುಚ್ಚಿದು ದಿಯೆ ಇತ್ತೆ ತುಲೆ ನೆಕ್ ಮಸಾಲಾಗ ದಾದ ಬೊಡು ಪನ್ಪೆ ತುಲೆ ಮುಂಚಿದ ಪೊಡಿ ಇಲ್ಲಲೇ ಮಲ್ತನ ಖಾಲಿ ಮುಂಚಿದ ಪೊಡಿ ಮಾತ್ರ ಬೆಲ್ಲ ಪಾಡೋಡು ನೆಕ್ಕ ಬೊಕ್ಕ ಒಂದು ಹಿಂಗ್ ನಿಕ್ಲೆ ಹಿಂಗ್ ಬೊಡ್ಚಿಂದಾಂಡ ಪಾಡೋಡಂದ್ಲ ಇಜ್ಜಿ ಚೂರು ಹಿಂಗ ಪಾಡ್ದೆ ಅನಮೂಲು ಯಾಮೂಲು ಹಿಂಗದ ಪೊಡಿ ದೆತೊಂದೆ ಬೊಕೊಂಜಿ ಅವು ಗಿಟ್ಟೆಲ್ಲ ತಿಕ್ಕೊಂಡು ಹಿಂಗದ ಅವಲ ಪಾಡೋಲಿ ಇಜ್ಜಿನ ಬೊಡ್ಚಿಂದ ಪಾಡೋಡೊಂದು ಇಜ್ಜಿ ಒಂದು ತುಲೆ ಎಣ್ಣೆ ಯಾಮೂಲು ತಾರದ ಎಣ್ಣೆ ದೆತೊಂದೆ ನಿಕ್ಲು ಬೋಡಣ್ಣ ನಿಕ್ಲು ಯೂಸ್ ಮಲ್ಪಲೆ ತಾರದ ಎಣ್ಣೆಡು ಮಸ್ತ್ ಶೋಕ್ ಹಾಪುಂಡು ಬೊಕ್ಕ ತುಲೆ ಒಂದೊಂಜಿ ತುಲೆ ಲವಂಗ ಒಂಜಿ 10 ಲವಂಗ ಉಂಡು ನೆಟ್ಟು ಬೊಕ್ಕ ಒಂಜಿ ಮಲ್ಲ ಸ್ಪೂನು ಎಡ್ಡೆ ಮುಂಚಿ ಒಂದು ಈತ್ ನಮಕ್ ಉಪ್ಪಟ್ಟು ಪಾಡ್ಯರೆ ಬೋಡಾಯಿನ ಸಾಮಾನು ಪುರ ಇದು ನಮ್ಮ ಆಜಿ ಗಂಟೆ ಆಯಿ ಬೊಕ್ಕ ತುಲೆ ಎಂಚಾತಂಡು ಲಿಂಬೆ ಬಂದು ತುಲೆ ಅಡೀಟ್ ಉಪ್ಪು ಅಂತೆ ಕರದು ತುಲೆ ಆಯ್ತಾ ನೀರು ಲಿಂಬೆಲ ಉಪ್ಪುಲ ಮಿಕ್ಸ್ ಆನ ಆಯ್ತಾ ನೀರು ತುಲೆ ಒಂದು ಇಂಚ ಆವುಡು ನೀರು ಬಿಡ್ಪುಂಡು ಇತ್ತೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಇತ್ತೇನು ಫಸ್ಟ್ ಗ್ಯಾಸ್ ಪೊತ್ತದು ಒಂಜಿ ಬಣ್ಣಲೆ ದೀಪೆ ಬೊಕ್ಕೊಂಜಿ ಫ್ರೆಂಡ್ಸ್ ನಿಕ್ಲೆ ಎಣ್ಣೆ ಬೊಡ್ಚಿಂದಾಂಡ ಪಾಡೋಡಂದ್ಲ ಇಜ್ಜಿ ಬೊಕ್ಕ ನಿಕ್ಲೆ ಸಾಸಿವೆ ಆಯ್ತಾ ಒಗ್ಗರಣೆ ಬೋಡಂಡಲ ಪಾಡೋನುಲಿ ಯಾನ್ ಮೂಲು ಸಾಸಿವೆ ಒಗ್ಗರಣೆ ಪಾಡ್ದಜಿ ಮುಲ್ಪ ತುಲೆ ಖಾಲಿ ಎಣ್ಣೆ ಒಂಜಿ 2 ಸ್ಪೂನ್ ಆವು ಎಲ್ಲಿಯ ಸ್ಪೂನುಡು ಬೋಡುಂದಲ ಇಜ್ಜಿ ಎಣ್ಣೆಲ್ಲ ಸ್ಕಿಪ್ ಮಲ್ಪೊಲಿ ಬೊಕ್ಕ ಐಕ್ ಒಂಜಿ ಸ್ಪೂನ್ ದಾತು ಎಲ್ಲಿಯ ಸ್ಪೂನುಡು ಹಿಂಗ್ ಈತ್ ಪಾಡ್ದು ಒಂದು ತುಲೆ ಅವು ಕಾಯಿಂಡು ಯಾವು ಬೊಕ್ಕ ಇತ್ತೆ ನಮ್ಮುಂದಿನ ಲಿಂಬೆನ ಐಕ್ ಪಾಡ್ಗ ಲಿಂಬೆನ ಪಾಡ್ದು ಐದು ನೀರ್ದ ಅಂಶ ಇಪ್ಪುಣತ ಉಪ್ಪು ಕರದಿನ್ಲ ಅವೇನು ಗುಚ್ಚೊಡ್ಚಿ ಅವೆಲ್ಲ ನೆಕ್ಕೆ ಪಾಡ್ಲೆ ಒಂದೇನಿತ್ತೆ ನಮ್ಮ ಒಂಜಿ 2 ನಿಮಿಷ ಇಂಚನೆ ಆ ಎಣ್ಣೆಡು ಹಿಂಗದೊಟ್ಟು ಫ್ರೈ ಮಲ್ಪುಗ ತುಲೆ ಇತ್ತೆ ಅವು ಲಿಂಬೆದ ನೀರು ತುಲೆ ಕುಡಲ ಜಾಸ್ತಿ ಬುಡಿಯರೆ ಸ್ಟಾರ್ಟ್ ಹ್ಯಾಂಡ್ ಇಂಚಿನೊಂಜಿ 2 ನಿಮಿಷ ನಮ್ಮ ಮಿಕ್ಸ್ ಮಲ್ಪುಡು ಅವು ಲಿಂಬೆದ ಚೂರು ಬೆಚ್ಚ ಆಯಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಮಸಾಲ ಪೂರ ಪಾಡ್ಗತುಲೆ ಇಂಚ ಒಂದೊಂಜಿ 2 ನಿಮಿಷ ನಮ್ಮ ಮುಚ್ಚಿದಿಕ್ಕ ಅಪಗರಪ್ಪ ಬೆಚ್ಚ ಆಪುಂಡು ಆತ್ನೆಟ ನಮ್ಮ ನೆಕ್ಕೊಂಜಿ ಸ್ಪೆಷಲ್ ಮಸಾಲ ಉಂಡು ಅವಿನ ರೆಡಿ ಮಲ್ಪುಗ ತುಲೆ ಯಾನಿಗ್ಲೆ ತೋಜ್ಪಾಯ ಒಂಜಿ 10 ಲವಂಗ ಬೊಕ್ಕ ಒಂಜಿ ಮಲ್ಲ ಸ್ಪೂನು ಎಡ್ಡೆ ಮುಂಚಿ ನಿಕ್ಲು ಏತ್ ಲಿಂಬೆ ದೆತೊಂಬರ ಐತ ಕ್ವಾಂಟಿಟಿ ದೆತೊನ್ಲೆ ಒಂದು 3/4 kg ಪನೊಂದುಲ್ಲೆ ಒಂದೇನಿದೆ ಸಣ್ಣ ನಮ್ಮ ಗುದ್ದದು ಪೊಡಿ ಮಲ್ತೊನ್ಗ ಒಂದು ಸಣ್ಣ ಪೊಡಿ ಆವಡು ಒಂಜಿ ವೇಳೆ ಮಿಕ್ಸಿ ಜಾರಡ್ ಪಾರ್ದಲ ಪೊಡಿ ಮಲ್ತೊನೊಲಿ ತುಲೆ ಇತ್ತೆ ಒಂದು ಪೊಡಿ ಆಂಡ್ ಇತ್ತೆ ನಮ್ಮ ಒಂದೇನು ಒಂಜಿ ಸೈಡ್ಗೆ ಒಂಜಿ ಪ್ಲೇಟ್ಡ್ ದೆತ್ತಿ ಒನ್ಗ ಒಂದು ಈತ್ ಪೊಡಿ ಮಲ್ಪನ ನಮಕ್ ಒಂಜಿ 2 ಸ್ಪೂನ್ ದಾತು ಪೊಡಿ ತಿಕ್ಕೊಂಡು ಎಲ್ಲಿಯ ಸ್ಪೂನು ಡಾಂಡ ಮಲ್ಲ ಸ್ಪೂನು ಡಾಂಡ ಒಂಜಿ ಸ್ಪೂನು ಇತ್ತದಲ್ಲೇ ಒಂದು ಈತ್ ಪೊಡಿ ಆಂಡ ಯಾವು ಒಂದೇನು ಸೈಡ್ ದೀಕ ನಮ್ಮ ಇತ್ತೆ ಗ್ಯಾಸ್ದ ಕೈತಲು ಪೋಯಿ ತುಲೆ ಮುಲ್ಪ ಲಿಂಬೆದ ಬೆಚ್ಚ ಆಂಡ್ ನಮ್ಮವರ ಮಕ್ತದು ನೆಕ್ಸ್ಟ್ ನೆಕ್ಕ ಮುಂಚಿದ ಪೊಡಿ ಪಾಡುಡು ತುಲೆ ಒಂದು ಮುಂಚಿದ ಪೊಡಿ ನಿಕ್ಲು ಮುಂಚಿದ ಪೊಡಿ ಏತ್ ಖಾರ ಬೋಡ ನಿಕ್ಲಿನ ಅನುಸಾರ ಪಾಡೊನ್ಲೆ ಯಾನೊಂಜಿ 6 ಚಮಚ ಪಾಡಿಯ ಒಂದು ಮುಂಚಿದ ಪೊಡಿ ಇತ್ತೆ ಒಂದು ಮುಂಚಿದ ಪೊಡಿ ನಮ್ಮ ಇಂಚ ನೀಟಾದ ಮಿಕ್ಸ್ ಮಲ್ಪುಗ ಬಾರಿ ಶೋಕು ಒಂಜಿ ಕಮ್ಮೆನ ಬರೋದುಂಡು ಲಿಂಬೆದ ಅವು ಫ್ರೈ ಅವನಗ ಮಸ್ತ್ ಶೋಕ್ ಎಡ್ಡೆ ಕಮ್ಮೆನ ಬರ್ಪುಂದುಲೆ ಇಂಚ ನಮ್ಮ ಶೋಕ್ ಮಿಕ್ಸ್ ಮಲ್ಪೊಡು ಒಂದೇ ನಮ್ಮ ಫ್ರಿಜ್ ದಾಲ ದೀದು ಸ್ಟೋರ್ ಮಲ್ಪೊಡೊಂದಿಜ್ಜಿ ಪಿದೈಡೆ ದೀಂಡಲ ದಾಲ ಹಾಳಾಪುಜಿ ಇತ್ತೆ ತುಲಿ ಯಾನೊಂದು ಬೆಲ್ಲ ದೇತೊಂದೆತ ಒಂಜಿ 3/4 ಕಪ್ ದಾತು ಇತ್ತೆ ಒಂತೆ ಪಾಡಿಯೆ ಬೊಕ್ಕ ಒರಿನ ಬೊಕ್ಕ ತೂದು ಪಾಡೊನ್ಬೆ ಜಾಸ್ತಿ ಚೀಪೆ ಅವರೆ ಬೆಲ್ಲೆ ನಮ್ಮ ಕ್ವಾಂಟಿದ ಏತ್ ನಮ್ಮ ಬೋಡು ಖಾರ ಅವು ನಮ್ಮ ತೂದು ಪಾಡು ನೋಡು ಬೆಲ್ಲ ಇದು ಎಂಕೊಂದು ಈತ ಬೆಲ್ಲ ಬೋಡ ಆಪುಣ್ಣೆಕ್ಕ
ಇತ್ತೆ ಒರಿಜಿನಲ ಪಾಡ್ದಾಂಡ್ಯಾನು ಪಾಡಿಯ ತುಲೆ ಅವು ವೀಡಿಯೋಡು ಬತ್ತಜಿ ಪಾಡಿಯಾನು ಒಟ್ಟು 3/4 ಕಪ್ ದಾತು ದೆತೊಂದೆ ಬೆಲ್ಲ. ಇತ್ತೆ ನಮ್ಮ ಪೊಡಿ ಮಲ್ತಿದ್ದಿತ್ತ ಲವಂಗಲ ಎಡ್ಡೆ ಮುಂಚಿ ಅವೆಲ್ಲ ಎಂಚ ಮಿಕ್ಸ್ ಮಲ್ತದು ತುಲೆ ಇತ್ತೆ ಕೊದ್ದೆರೆ ಸ್ಟಾರ್ಟ್ ಆಂಡ್ ಉನೆ ನಮ್ಮ ಒಂಜಿ 5 ನಿಮಿಷ ಮುಚ್ಚಳ ಮುಚ್ಚಿದು ಮೀಡಿಯಂ ಫ್ಲೇಮ್ಡ್ ಬುಡೋಡು. ಒಂಜಿ 5 ನಿಮಿಷ ಆಯಿ ಬೊಕ್ಕ ತುಲೆ ಉಪ್ಪಡ್ದ ಕಲರ್ ತುಲೆ ಮಸ್ತ್ ಕಮ್ಮೆನಲ ಉಂಡು ಬಾರಿ ಶೋಕಾದು ಒಂಜಿ ಲಿಂಬೆದ ಉಪ್ಪಡು ರೆಡಿ ಆಂಡ್ ತುಲೆ ಒಂದು ಏತ್ ಶೋಕ್ ಬತ್ತಂಡು ತುಲೆ ಸ್ಟೆಕ್ ಆಯ್ತಾ. ಒಂಜಿ ಜಾಮ್ದಲಕ ತೋಜೊಂದುಂಡು ಲಿಂಬೆದ ಉಪ್ಪಡು ಮಸ್ತ್ ಶೋಕ್ ಆಪುಂಡು ಗಂಜಿ ದೊಟ್ಟು ಖಂಡಿತ ಅವರ ಟ್ರೈ ಮಲ್ಪಲೆ. ಇತ್ತೆ ಲಿಂಬೆದ ಸೀಸನ್ ಈ ಟೈಮ್ಡು ನಿಕ್ಲೆಗ್ ಆರಾಮಡು ಲಿಂಬೆದ ಉಪ್ಪಡು ಪಾಡೊಲೆ ತುಲೆ ಮಸ್ತ್ ಸಮಯ ಎಲ್ಲ ಹಾಳಾಪುಜಿ ಈ ಉಪ್ಪಡು ಲಿಂಬೆದ. ಇತ್ತೆ ನಮ್ಮೊಂದೇನು ಸ್ಟೋರ್ ಮಲ್ಪುನ ಎಂಚ ತೂಕ ಉಂದೇನು ಫುಲ್ಲು ಅರಪ್ಪಡೊಂದು ಚೌಲಿ ಆಯಿ ಬೊಕ್ಕನೆ ಸ್ಟೋರ್ ಮಲ್ಪರೆ ನಮ್ಮ ಎಂಚ ಪನ್ಪೆ ಒಂದು ಉಪ್ಪಡನ್ನು ಇದು ಈ ಬಣ್ಣಲೆಡ್ದೆತ್ತು ಒಂಜಿ ಪಾತ್ರೆಗೆ ತಮೆತ್ತದು ನಮ್ಮ ಚೌಲಿ ಅವರೆ ಬುಡೋಡು ಫುಲ್ ಚಪ್ಪೆ ಆನೆಟ ನಮ್ಮ ಒವ್ವೆ ಡಬ್ಬಡು ಜಿಂಜದಿವರೆ ಬಲ್ಲೆ ಬೊಕ ಒಂಜಿ ಫ್ರೆಂಡ್ಸ್ ಒಂದು ಉಪ್ಪಡು ಇನಿ ಪಾಂಡ ಇನಿಯೇ ತಿನ್ನರೆ ಆತ್ ಎಡ್ಡೆ ಆಪುಜಿ ಅವು ಇನಿ ಪಾಂಡ ಒಂಜಿ ದಿನ ಬುಡ್ದು ಮಸ್ತ್ ಶೋಕ್ ಆಪುಂಡು ಉಪ್ಪಡು ತುಲೆ. ಇತ್ತೆ ಕಲರ್ ತುಲೆ ಆಯ್ತಾ ಬಾರಿ ಶೋಕ್ ಆದ್ ಬೈದುಂಡು. ಇತ್ತೆ ಒಂದೇನೊಂಜಿ ಪಾತ್ರೆಗೆ ತಮೆತ್ತದು ನಮ್ಮ ದೀಕ ನಿಕ್ಲೆಗೆ ಇಷ್ಟ ಆಂಡಂದು ಎನ್ನುವೆ ಪೂರ ಕ್ಲೆಗ್ಲ ಶೇರ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಎಂಕ್ ಈಯನ್ನ ತುಳು ಚಾನಲ್ಗೆ. ಇತ್ತೆ ಒಂದೇನು ಪೂರ ಒಂಜಿ ಪಾತ್ರೆಗೆ ತಮ್ಮಿತು ದೀಪೆ ಯಾನ್ ಸುಮಾರು ವೀಡಿಯೋಸನ್ನು ಪೂರ ಅಪ್ಲೋಡ್ ಮಲ್ತೆ ಅವೆಲ್ಲವರ ತೂದು ಎಂಚಾತನಂದು ಪನ್ಲೆ. ಇತ್ತೆ ತುಲೆ ಒಂದೇನು ಪೂರ ಒಂಜಿ ಪಾತ್ರೆಗೆ ತಮೆತ್ತದು ನಮ್ಮ ಇತ್ತೆ ಒಂದು ಬೆಚ್ಚ ಉಂಡು ಒಂದು ಅರಪ್ಪರೆ ಬುಡೋಡು ನಮ್ಮ ತುಲೆ ಬಾರಿ ಶೋಕಾದ ನಮ್ಮ ಲಿಂಬೆದ ಉಪ್ಪಡು ರೆಡಿ ಆಂಡ್ ಉನೆ ನಿತೆಯಾನು ಒಂಜಿ ಮುಚ್ಚಳ ಮುಚ್ಚಿದು ಅಡೆಗೆ ಬುಡ್ಪೆ ಚೌಲಿಯವರೆ ಮಸ್ತ್ ಟೈಟ್ ಮುಚ್ಚಳ ಮುಚ್ಚುರ್ಚಿ ತುಲೆ ಒಂದಿತ್ತೆ ಫುಲ್ ಕಂಪ್ಲೀಟ್ ಅದು ಅರತ್ತಂಡು ಒಂದು ಮನದಾನಿ ಯಾನು ದುಮ್ನಾನಿ ಇಂಚ ಮಲ್ತಿದಿತ್ತೆ ಬೈಯಾಗ ಮನದಾನಿ ಕಾಂಡೆ ಒಂದು ಇಂಚ. ಇದು ಒಂಜಿ ಗ್ಲಾಸ್ದ ಜಾರ್ಗೆ ಶೋಕು ದೆಕ್ಕದಿನ ಒಚ್ಚಿದು ಆ ಜಾರ್ದೊಲೆ ನಮ್ಮ ಈ ಉಪ್ಪಡನ್ನು ಜಿಂಜದು ದೀಕ ತುಲೆ ಕಲರ್ಲ ತುಲೆ ನಮ್ಮ ಇಲ್ಲದನೆ ಮುಂಚಿದ ಪೊಡಿ ಪೂರ ಯೂಸ್ ಮಲ್ದನ ಕಲರ್ಲ ಆತೇ ಶೋಕು ಬೈದುಂಡು. ಇತ್ತೆ ಒಂದೇನು ಒಂಜಿ ಜಾರ್ಗೆ ದೀದು ಸ್ಟೋರ್ ಮಲ್ಪುಗ ಬೊಕ್ಕೊಂಜಿ ಫ್ರೆಂಡ್ಸ್ ನಿಕ್ಲೆ ಗೊತ್ತಾವು ನೆಟ್ ನಮ್ಮ ಒವ್ವೇ ಒಂಜಿ ಪಿದೈದ ಮಸಾಲ ಯೂಸ್ ಮಲ್ದಜ ಅಂಗಡಿ ಹಿಡ್ಕೊಳತ್ತದು ನಮ್ಮನೆ ಇಲ್ಲಡ್ ಮುಂಚಿದ ಪೊಡಿ ಮಲ್ತನ ಪೂರ ನೆಕ್ ಏನ ಮಾತ ಪಾಡ್ದಂಡ ಅವು ಸಾಧಾರಣ ನಮ್ಮ ಇಲ್ಲಲೇ ಒವು ಉಂಡ ಅವೇನೆ ಸಾಮಗ್ರಿನ ಪೂರ ನಮ್ಮ ಪಾಡ್ದಂಡು ಮಲ್ತನ ತುಯರತ ಏತೊಂಜಿ ಸಿಂಪಲ್ ಮಸ್ತ್ ದಾಲ ನಿಕ್ಕ ಬಗೆ ಬೊಡ್ಚಿ ಲಿಂಬೆ ಇತ್ತಣ್ಣಾಂಡು ಬೊಕ ನಮ್ಮ ಇಲ್ಲಡೆ ಇತ್ತಿನ ಕೆಲವು ಐಟಮ್ಸನ್ನು ಪೂರ ಪಾಡ್ದು ನಮ್ಮ ಲಿಂಬೆದ ಉಪ್ಪಡು ರೆಡಿ ಮಲ್ತ. ಇತ್ತೆ ಒಂದೇನೊಂಜಿ ಗಟ್ಟಿ ಕಂಟೈನರ್ಗೆ ಫುಲ್ ಜಿಂಜದ ಮುಚ್ಚಳನ ಗಟ್ಟಿ ಮುಚ್ಚಿದಿಂದ ಸುಮಾರು ಸಮಯ ದಾಲ ಹಾಳಾಪುಜಿ ಫ್ರಿಡ್ಜರ್ ದಿವೋಡೊಂದಿಜ್ಜಿ ಪಿದೆಯೇ ದಿವೋಲೆ ಆಜಿ 7 ತಿಂಗುಲ್ಲ ಒಂದು ಖಂಡಿತ ಹಾಳಾಪುಜಿ ನಿಕ್ಲೋರ ಖಂಡಿತ ಇಂಚ ಟ್ರೈ ಮಲ್ಪುಲೆ. ಗಂಜಿ ದೊಟ್ಟು ಅತ್ತಂಡ ತರಕಾರಿ ಕಜಿಪು ದೊಟ್ಟು ಒಂಜಿ ಪೀಸ್ ಲಿಂಬೆದ ಉಪ್ಪಡಿತ್ತಂಡ ಆಯ್ತಾ ಮಜಾನೇ ಬೇತೆ ವರ್ಣಸದ. ಇತ್ತೆ ತುಲೆ ಒಂಜಿ ಡಬ್ಬೊಡೆಯನ್ನು ಜಿಂಜದಿಯ ಒಂದೇ ನಿತಿಂಚ ನಮ್ಮ ಗಟ್ಟಿ ಮುಚ್ಚಳ ಮುಚ್ಚಿದ ದಿಂಡ ಆಂಡ್ ನಮಕ್ ಬೋಡಾಯ್ನದ ಒಂಜಿ ಎಲ್ಯ ಕಂಟೈನರ್ಗೆ ದೆತ್ತದಿ ಒಂಡ ಆಂಡ್ ಹಾಳಾಪುಜಿ ಒಂದು ಉಪ್ಪಡು. ಇತ್ತೆ ಯಾನ ನಿಕ್ಲೆಗ್ ಗಂಜಿ ದೊಟ್ಟು ನಮ್ಮ ತೋಜ್ಪ ಒಂದೊಲ್ಲೆ ಉಪ್ಪಡು ಗಂಜಿ ದೊಟ್ಟು ಒಂಜಿ ಪೀಸ್ ಲಿಂಬೆದ ಉಪ್ಪಡು ತುಲೆ ಮುಲ್ಪ ಗಂಜಿ ಬೇಯೊಂದುಂಡು ನಮ್ಮ ಚೂರು ಗಂಜಿನ ದೆತೊಂದು ಉಪ್ಪಡು ಪಾಡ್ದು ಒನ್ಕ ಬಲೆ ತುಲೆ ಗಂಜಿ ದೊಟ್ಟುಗು ಲಿಂಬೆದ ಉಪ್ಪಡು ಏತ್ ಶೋಕು ಕಾಂಬಿನೇಷನ್ ನಿಕ್ಲೆಗ್ ಪೂರ ಈಯನ್ನ ವಿಡಿಯೋ ಇಷ್ಟಾಂಡಂದು ಎನ್ನುವೆ ಇಷ್ಟಾಂಡ ಪ್ಲೀಸ್ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ನನ್ನಲ ಮಲ್ದಿಜಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕಮೆಂಟ್ ಮಲ್ತದು ಎಂಚಾತಂಡು ಪಂಡು ಪನ್ಲೆ
ನಿಕ್ಲಿಗೆ ಹೂವಾಂಡ ಬೇತೆ ರೆಸಿಪೀಸ್ ಪೂರ ಗೊತ್ತಿತ್ತಂಡ ಎಂಕ್ ಕಮೆಂಟ್ ಮಲ್ತದ ಪಲ್ಲೆ ಅವೆಲ್ಲ ಯಾನ್ ಮಲ್ತದ ಶೇರ್ ಮಲ್ಪುವೆ. ತುಲೆ ಲಿಂಬೆದ ಉಪ್ಪಡು ಗಂಜಿದೊಟ್ಟುಗು ಭಾರಿ ಒಂಜಿ ನಮ್ಮ ರೆಡಿ ಆಂಡ್ ಶೋ ಕಾಪುಂಡು. ಅಪಂಡ ನಿಕ್ಲು ಖಂಡಿತವರ ಟ್ರೈ ಮಲ್ತದು ಎಂಕ್ ಎಂಚಾತಣಂದು ಪನಿಯರೆಗ್ ಮರಪೊಡ್ಚಿ. ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವೀಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.